ಸೂ ಒತ್ತುನು ಮಂಡ ಸೂ ಬೂರ್ಲೆಕ್ಕ ಆತಂಡು ಎಂಚಲ್ಲಾರು ಮಾತಾಡಲ್ಲ ಯಾನಿನಿ ಒಂಜಿ ಬೆರಕೆದ ಮೀನು ಕಚ್ಚಿ ಪೊಂಚು ಬಂದ ನನಗೆ ದಾರಿಪಾರು ಇರ್ಲೇರು ಮರಿಯೆಲ್ಲ ಪೂರ ಬೇಗ ಬೇಗ ಹೊತ್ತು ಸಮಯ ಅಡಿಗೆದು ವೀಜೆ ಮಲ್ಪ ಅಂದೆ ಅಂಚ ಅಂತ ಮೀನು ಹಾಕೊಂಡು ಮತ್ತೆ ಫುಲ್ ಉಪ್ಪಿಗೆ ಅಂಚ ಕಚ್ಚಿ ಮಲ್ಪದ ಅಂದು ಇತ್ತು ದೋಸೆ ಮಲ್ತೊಂದಿಲ್ಲ 2 ಜನ ಬರ್ಪೆ ಅಂತೀರು ಅಂತ ಕೋಟೆ ಕನಕ ತರ್ತದೆ ಮೈತನೆ ಕೂಡ ಇನ್ನಿಲ್ಲ ಮಲ್ಲಮ್ಮನ ಮನೆ ಇನ್ನಿಲ್ಲ ಬರ್ಪೆ ಅಂತೀರು ಅಂತ ಪಜ್ಜಿರ್ಗೆ ಎತ್ತಾರೆ ಬರು ಕೊಂಚ ಕೊರ್ಬುಲ್ ಬರ್ಪೆ ಅಂತೀರು ಪಜ್ಜಿರ್ಗೆ ಎತ್ತಾರೆ ಹೊರರೆ ಆನೆಗೆ ಎತ್ತೊಂದು ಬರ್ಪೆ ಅದು ಬಸ್ಸನೆ ಬರ್ತದೆ ಬಯ್ಯನ ಹೊರ ಬಲ್ಪಿಗೆ ಹೋಗ್ಪೆ ಒಂಜಿ 2-3 ಇಂಥ ಪಜ್ಜಿರು ಸ್ಟಾಕ್ ಮಾಲ್ತು ದೀಪ ಮೂಜಿ ಕಟ್ಟೆ ಯಾವನಲ್ಲಿ ದಿನಕ್ಕೊಂದು ಕಟ್ಟೆ ಯಾವುಂಡು ವಿದಾಯ ಕಟ್ಟುಜಿದ್ದೆ ಕಂಜಿ ಬಾಡಿ ಅಕ್ಕ ಅಂಜ ಸೇರ್ತಲು ಉರ್ಕಾರ್ದು ತಿರ್ದು ಊರ್ದು ಬೇರೆ ದೋಸೆ ಮಲ್ತೊಂದಿಲ್ಲ ಹೊಸ ಕಾವಲಿ ಅನ್ಸಿದ್ದ ಗಂಟೆ ಕನ ಇದ್ದೇನೆ ಏನು ಕನ ಇದ್ದೇನೆ ನಕ್ಕರೆ ಮಾತ್ರ ಮಸ್ತ್ ಬಂಗ ಹಾಕೊಂಡು ಅಲ್ಲ ಹೊಸದು ಬೀಜದೊಟ್ಟೆ ಕರಿಯಿಂದ ಮಲ್ತದೆ ಅದು ಅರಾಯಿನಿ ಅನ್ನೋದು ಬರ್ತದೆ ಜಾಗ್ರತೆ ಲಕ್ಕ ಅವಳು നല്ല കാവലി ഞങ്ങൾക്ക് എല്ലാം എത്തുന്നുണ്ട് മസ്ത് എല്ലാം കാവലി എത്തുന്നുണ്ട് ಅದಕ್ಕಾನು 11 ಒಯ್ದು ಮಲ್ಲ ಕಾವಲಿ ನೆಟ್ಟು ಉಂಡದೆ ಒಂದು ಬಾರೆದ ದಂಡು ನೆಟ್ಟೆ ದೋಸೆ ಒಂದು ಮಲ್ಪೋಡು ಒಂಜೆಲ್ಲ ಪೇಂಟೆದ ಹಾಕಲು ಪೂರ ಬಾರೆದ ದಂಡು ಇಜ್ಜೆಂಡ ನೀರುಳ್ಳಿ ಉಂಡದೆ ಐನ್ ಭಾಗ ಮಲ್ತು ಚಮಚಡು ತಾಗದು ಮೈತಂಡಲ್ಲ ಹಾಕೊಂಡು ದಾವಂಡ ಒಂದಿಟ್ಟು ಬ್ರೆಸ್ಸದಲ್ಲ ತಿಕ್ಕೊಂಡು ಆ ಬ್ರೆಸ್ಸಡು ದೋಸೆ ನಮ್ಮ ಎಣ್ಣೆ ಕೊಡಪಾರ ಬಲ್ಲಿ ದಾಯವಂಡ ಅವು ಒಂದು ಲಬ್ಬಾರ ಅಂಚೆ ಜೋಕುಲು ಪೂರ ತಿನ್ಪೈನ್ ತಿನ್ನರೆ ಬಲ್ಲಿಗೆ ಒಂದುಂಡೆ ಅನ್ನ ಮಸಾಲೆ ಎಲ್ಲ ಪೆಲ್ತಾರೆ ಎಲ್ಲ ಕಚ್ಚು ಮಾಡ್ತದೆ ಗೋಡೆ ಯಾರು ಅವೇ ಉಂಡು ಸುಮಾರು ಅಲ್ಲೇ ಪೆಲ್ತಾರೆ ತುಲಿ 2 ತುಂಡು ಮಾಲ್ತು ಮಾಡ್ದೆ ಬಸ್ಸಾಲೆ ಎಲ್ಲ ಪೆಲ್ತಾರೆ ಬಸ್ಸಾಲೆ ನಮ್ಮದ ಇರ್ದಿದೆ ಇದು ನಮ್ಮ ನರ್ತನೇ ಇರ್ತಿ ಬಸ್ಸಾಲೆ ತೆಗ್ತೀನಿ ಗೋಡೆ ಬೆಲ್ತಾರಿತ್ತಂಡು ಐಕ್ ಬಸ್ಸಲ್ಲ ನಮ್ಮ ನರ್ತನೆ ಇರ್ದೆ ಎತ್ತೀನಿ 2-3 4 5 ಬೂರ್ದೇ ಇದೆ ಇತ್ತು ದೊಂಪು ಪೋಂದುಂಡು ಆತದೆ ನನ್ನ ಬರ್ಸೋಕು ಐಟು ಪೂರ ಬೇರು ಪೂರ ಬರ್ಕೊಂಡು ಐ ಗುದ್ದೋದು ತೆತ್ತನೇನು ಪೂರ ತೆತ್ತೀನಿ ತೆತ್ತದ್ದು ಕಚ್ ಮಾಡ್ತೀನಿ ಶೋಕ ಆಗ್ತದೆ ಬೆಲ್ತಾರಿ ಬಾರ್ದು ದುಮ್ಮದ ಕಚ್ಪಾತೆ ದುಮ್ಮು ಬಸ್ಸಲ್ಲ ಬೆಲ್ತಾರಿ ಅವರ ದುಮ್ಮನ ಮೇಲೆ ಎಲ್ಲಿ ಪುನಃ ತಿನ್ನೋಂತನ ಕಚ್ಪು ಇತ್ತೆ ಅವು ರೆಡ್ ಆಪುಜಿ ಅಂಡಲೆಂಕ ಕಬಾಬು ಕೋರಿ ಮತ್ತೊಂದು ಬತ್ತಿದ್ದೀರ ಇನ್ನೊಂದು ಕಬಾಬ್ ಮಲ್ತ ಖಾಲಿ ಬಸ್ಸಲ್ಲ ಚಪ್ಪೆ ಹಾಕೊಂಡು ಒಂದು ಅಂಚ ಅದು ಕಡೆಯರ ಮುಂಚಿ ಪೊಡಿ ಮಾಡ್ತದೆ ಇತ್ತೆ ಒಂದು ಬಾಯ ಬಂದ ರಪ್ಪ ಕೋರಿ ಇಕ್ಕೋ ಗೆಡ್ಡ ಒಂದು ಕೋರಿಗೆ ಪೊಡಿ ಮಾಡ್ತದೆ ಇರ್ತದೆ ಅಡ್ಡೆ ಮುಂಚಿ ಓಮ ಜೀರಿಗೆ ಕೊತ್ತಂಬರಿ ಪೂರ ಪಾರು ಪೊಡಿ ಮಾಡ್ತಿತ್ತು ಮೆತ್ತೆ ಬಾರ್ದೆ ಅಂಚ ತರಕಾರಿಗೆ ಮಾತ್ರ ಎಡ್ಡೆ ಹಾಪುಜಿಂದು ಮೆತ್ತೆ ಬಾಂಡ ತರಕಾರಿಗೆ ಎಡ್ಡೆ ಹಾಪುಜಿ ಎಡ್ಡೆ ಮುಂಚಿಲ್ಲ ಮೆತ್ತೆ ಎಲ್ಲ ಬಾರ್ದೆ ಅಂಚ ಅದು ಕೋರಿಗೆ ಮಾತ್ರ ಎಡ್ಡೆ ಹಾಕೊಂಡು ಒಕ್ಕ ಮೀನುಗಳು ಎಡ್ಡೆ ಹಾಕೊಂಡು ಒಕ್ಕ ತರಕಾರಿ ಮಾತ್ರ ಬೇತೇನೆ ಪೊಡಿ ಮಲ್ಪೊಡುಂದುಲ್ಲ ಒಕ್ಕ ಹೆಚ್ಚ ತರಕಾರಿ ಹೆಂಕುಲು ಯಾನು ಪಲ್ಯ ಪೂರ ಮಲ್ಪುದು ತರಕಾರಿ ಹೆಚ್ಚಾದ ಕಚ್ ಮಲ್ಪುಜಿ ಚೂರು ಹೊರವರೆಂಜಕ್ಲ ಕಡೆ ಎತ್ತಂದ ಕಡೆಪ್ಯಾನ ಒಡೆ ಬಸಲೆಗೆಲ್ಲ ಕಡೆದೆ ಮಲ್ದನ ನೆನ್ನು ಆಡ್ತುಜಿ ನೆತ್ತ ಪೊಡಿ ನಿಕುಲ್ಲಂಚೇನೆ ಮಲ್ತದೇಲಿ ಪೊಡಿ ಮಲ್ತದೇಲಿ 1 kg ಪೊಡಿ ಮಲ್ತೇನೆ ಇಲಿಕ್ಕೆ ಇತ್ತಂದ್ರೆ
ಸುಮಾರು ಸರ್ತಿ ಕೋರಿ ಖರ್ಚು ಮಾಡ್ತ 1.5 kg ಚೌಂಟುಂಡತೆ ನೆಟ್ಟು ಒಂದು ಚೌಂಟುಂಡು ತುಲೆ ಎಂತ ಚೌಂಟುಂಟು 1.5 kg ನೆಟ್ಟು ಈ ಚೌಂಟು ತುಲೆ ಇಂಚಿನ ಚೌಂಟು 1.5 kg ಒಂಜಿ 5 ಚಮಚ ಪಾಂಡೆ ಉಂಟು 5 ಚಮಚ ಪಾಡು 2 kg ಒಂಜಿ 7 ಚೌಂಟು ಪಾಂಡೆ ಉಂಟು ಒಕ್ಕ ಖಾರ ತೂದು ಪಾಡು ಗೋಡು ಅಂತ ಅವಂತ ಮಲ್ಲ ಚೌಂಟವು ಅಂಚೆಲ್ಲ ಚಮಚತ್ತು ಮಲ್ಲ ನಾನು ಹೆಚ್ಚಾದ ಪೊಡಿ ಮಾಲ್ತೆ ದೀಪ ರಪ್ಪ ಆಪುಂಡು ಅಂಚ ಪಕ್ಕ ಆಪುಂಡು ಎಲ್ಲ ಬತ್ತೆಡ್ಡಲ್ಲಿ ರಪ್ಪ ಕಚ್ಚು ಮಾಡ್ಬೋದು ಕೋರಿ ಕಾಂತ ನಾನು 3 ದಿನ ರಪ್ಪ ಒಂದು ಬೇಯ್ತು ಬೆಟ್ಟಿಗೆ ನೆನು ಪಾಡ್ನು ಐದಕ್ಕ ತಾರಾಯಿ ಒಂತೆ ತೆರೆದು ಕೊತ್ತದು ಪಾಡ್ನ ಸೋಕ ಮಸ್ತ್ ಸೋಕ ಕಜ್ಜು ಮಸಾಲವು ಮಸ್ತ್ ಸೋಕ ಆತು ಟೇಸ್ಟ್ ಉಂಟು ಮಸ್ತ್ ಮಲ್ಲಿದ್ದೆ ನಮ್ಮ ಮೀನು ಮೂರದು ಹಜ್ಪು ಮಲ್ಪುಗ ಸುಮಾರು ಸಮಯ ಉಂಟು ಅಡಿಗೆದ ವೀಡಿಯೋ ಮಾಡಿ ಮಾರ್ದು ಜಾನ ಅಂಚ ಇನ್ನೊಂದು ವೀಡಿಯೋ ಮಲ್ಪುಗ ಅಂತ ಅಂಚ ಅಲ್ಲಿ ಕೊಯ್ಯಕ್ಕಲು ಮೀನು ಮೂರ್ದು ಖರ್ಚು ಮಾಡ್ತದ ಕನಕ್ ದರಿಪಾರ ಬರ್ಬೇರು ಕೆಲದಕ್ಲೆಗ್ ದೂರ ದಕ್ಲು ಗ್ಯಾಸ್ ಡೆ ಮಲ್ಪುನು ಪಂಡ ಕುಡ್ಲ ಅಂಚಿದ ಅಕ್ಲು ಪೂರ ಗ್ಯಾಸ್ ಡೆ ಅತ್ತೆ ನಮ್ಮಂತರ ಅಲ್ಲಿಡೋಲ್ಲ ನಮಕ್ ನೆಟ್ಟ ಕನಕ್ ಸ್ಟಾಕ್ ಮಲ್ಪುನು ಮರಿಯಲ್ಲುಂಡು ಅವಳ ದಿಕ್ಕೆಲ್ಡೆ ಹೆಚ್ಚಾದ ಮಲ್ಪುನು ಕೂಡ ಇಂಕ್ಲಿ ಸರಿ ಪೆತ್ತ ಕಂಜಿ ಬಾರ್ದು ಮಡ್ಡಿದ ಗಂಜಿ ದಿವೋಡೆ ಅಪ್ಪನೆ ನಾನು ಮಡ್ಡಿದ ಗಂಜಿ ಕೊರ್ಪೇನೆ ಕೊರ್ರೆ ಬಲ್ಲಿ ಅನ್ಪೇರು ಯಾನಲೆ ತುಂಬು ತಿಂದು ಗಂಜಿ ಕೊರೊಂದಿತ್ತೆ ಯಾನ್ ದುಮ್ಮು ಪೂರ ಕಾಡು ದರ್ತ ಗಂಜಿ ಕೊರೊಂದಿತ್ತೆ ನಾಲಿಗೆ ಮಂಜಿ ಮೂಜು ಬಾವ ಇರ್ತಂಡಲ್ಲ ಕೊರೊಂದಿತ್ತೆ ಇತ್ತೆ ಮಡ್ಡಿದ ಗಂಜಿ ಕೊರ್ಪೇನ ಅವು ಬೇಯಿ ಪೂಜಿ ಸುಮಾರು ಕೊರ್ತು ತಾಕು ಬೇಯ್ಯಾರೆ ಅಂಚ ಮಸ್ತ್ ಕನಕ್ ಬೋರ್ಡ್ ಇಂಕ್ಲಿಗೆ ಹೆಂಗೆ ಚೂರು ಕನಕ್ ಮೀನು ಯಾಜಿ ಅಡಿಗೆ ಅಲ್ಪಾರೆ ಅಂಚ ದೋಸೆ ಬೇರೆ ಬೆಚ್ಚ ಅಲ್ಪುನ್ ಮಾತ್ರ ಯಾನು ಗ್ಯಾಸ್ ಇಡು ಶುಂಠಿ ನೀರುಳ್ಳಿ ಅದಕ್ಕೆ ಒಂದು ಉಪ್ಪು ಹಾರ್ತದೆ ಅಂತ ಕೊಜಂಕು ತನಕ ಶುಂಠಿ ಕಾಯಿ ಮುಂಚಿದ ಪೂರ ಉಂಡತ್ತೆ ಟೇಸ್ಟ್ ಪೂರ ನೆಟ್ಟು ಬಿಡ್ಕೊಂಡು ಕಜ್ಜಿ ಸೋಕಾಪುಂಡು ನಾನು ಸುಮಾರು ಸತ್ತ ಅಂತೆ ತುಂಬುದಲ್ಲ ನನ್ನ ವೀಡಿಯೋ ಮಾಡ್ತೇನೆ ಅಂಚೇನೆ ಕರಿ ಪುರಿಟೋಡು ಕಾಯಿ ಮುಂಚಿ ಶುಂಠಿಂದ ಬಂಡ ಸೋಕಾಪುಂಡು ಕಜ್ಜಿಪ್ಪು ಅಂಚ ಕುಕ್ಕು ದಿಕ್ಕಂಡು ಈತು ಕುಕ್ಕು ದಿಕ್ಕಂಡು ಕಾಟು ಕುಕ್ಕೊಂಡು 2 ಮರತ್ತ ಕುಕ್ಕ ಒಂಜೆಂಕಲ್ಲನೇ ಮರತ್ತ ಕುಕ್ಕು ಒಂದು ಮಲ್ಲ ನಮ್ಮನೆ ಮರತ್ತಂದು ಪೂರ ಒಂತ ಹಾಕೊಂಡು ಒಂಜಿಗೆಲ್ಲ ಹಾಕೊಂಡು ಬಕ್ಕಂದು ಎಲೆಲ್ಯ ಕುಕ್ಕು ತೀರ್ತು ಮಾಮನ ಮರಟ್ಟು ಆತನ ಮಸ್ತ್ ಚೀಪೆ ಒಂದು ಮಾತ್ರ ಮಲ್ಲ ಕುಕ್ಕು ಪುಲ್ಲಿ ಮಸ್ತ್ ಹಚ್ ಮಲ್ಪುಂಡು ಅಂತ ಬೆಲ್ಲ ಮೀನು ಪಾಡ್ದೆ ಮಲ್ಪೊಡಾದ್ರೆ ಬಕ್ಕ ನೆಕ್ಕದಾಲ ಪಾಡೋಡು ಹೆಚ್ಚಿ ಎಲ್ಲಿಯ ಕುಕ್ಕು ಚೀಪೆ ಉಂಡು ಮಸ್ತ್ ಚೀಪೆ ಉಂಡು ಒಂದು ಕುಕ್ಕುತ್ತಲ್ಲ ಚೀಪೆ ಉಂಡು ಅರ ಕೆಂಪಾದ ಸಣ್ಣ ಕಜ್ಜಿ ಅರೆಪುದಲ್ಲಿ ಮಸ್ತ್ ಸಣ್ಣ ಮೀನು ತುಲೆ ಪೂರಲ್ಲ ಉಂಡು ಸ್ವಾಡಿ ಉಂಡು ಬೊಕ್ಕ ಬಂಗುಡೆ ಉಂಡು ಪೂರ ಮೀನು ಮಿಕ್ಸ್ ಉಂಡು ಮಿಕ್ಸ್ ಮೀನು ಬೆರಕೆದ ಮೀನು ಮಸ್ತ್ ಟೇಸ್ಟ್ ಉಂಟು ಎಡ್ಡೆ ಉಂಡು ಮೀನಿತ್ತೆ ಹೂಲು ಎಡ್ಡೆ ಉಂಡೆ ಮೀನು ದಾಂಟು ಅಲ್ಲೇ ಮೀನು ಮೂರ್ದು ಕ್ಲೀನ್ ಆಂಟು ಮಿಕ್ಸ್ ಉಂಟು ಕುರ್ಚಿ ಬೊಕ್ಕ ಎಲ್ಯ ನೂರೆ ಬಂಗುಡೆ ಬೊಕ್ಕ ಸ್ವಾಡಿ ಉಂಡು ಮಿಕ್ಸ್ ಉಂಡು ಪೂರ ಇಡೇ ಪಾಡ್ದೆ ಪೋಲೆ ಎಂಕಲ್ನ ನಮ್ಮನೆಲ್ಲಾಗ ಮೈತನ ನಾಲ್ಕು ಪೂರ ಬೈದೇರು ಬೊಂಬೆ ಹಿಡ್ದು 22 60 ಪೂರ ಬೈದೇರು
ಅತ್ತಿಗೆ ಎಲ್ಲ ಬರ್ಪೇರೆ ಎಲ್ಲ ಅಂಜಿ ಅತ್ತಿಗೆನ ಮಗ್ಗಿ ಅನ್ನೆ ಪುರ ಬರ್ಪೇರೆ ಎಲ್ಲ ಅಂಜಿ ಮಕ್ಳು ಬೈದನಾಕ್ಲು ಮೇರ ಮಜಾಲು ಪೋತೀರು ಪಂಡ ಅಲ್ಪ ಗಮ್ಮತ್ತುಂಡು ಅಂಚ ಇನ್ನಿ ಬರುವೇರು ನಮ್ಮ ಇಲ್ಲಾಡಿ ಗಿಡಿ ಖುಷಿ ಆಗುಂಡು ಮಸ್ತ್ ಅಕ್ಲು ನಾನು ಅಕ್ಲು ಬತ್ತು ಪೋಯಿ ಸಾರು ಅಕ್ಲು ಬತ್ತು ಪೋಯಿನಿ ಬುಲ್ತದೆ ಅನ್ನು ಪಂಡ ಉರು ಆಪುಂಡು ಮಸ್ತ್ ಜೋಕುಲು ಇತ್ತುನತ್ತ ಅಂಚ ಅಂಚ ತೋಡು ಒಂದು ತಿಂಗಳು ಕುಲ್ಲೆ ಅಂತೆ ಅಕ್ಲು ಕುಲ್ಲು ಜೇರು ಒಂಜಿ ತಿಂಗಳು ಊರ ಬರ್ಪೇರು ಹೋಗ್ಪೇರು ಹಬ್ಬಗಾನೆ ಒಂಜಿ 15 ದಿನ ಇಪ್ಪೇರು ಆರು ಮೈತನನ ಬಡೇದು ಬನ್ಪೋಲಿ ಆನ್ ಕುಲ್ಲುನು ಒಂಜಿ ತಿಂಗಳು ಒಂದು ಬೊಕ್ಕ ಮಾತ್ರ 20 ದಿನ ಒಟ್ಟೆ ಹೋಗ್ಪೇರು ಕಜ್ಜಿ ಪುದೂಲೆ ಟೇಸ್ಟಿ ಅವು ಮಸ್ತ್ ಬಣ್ಣ ಮಸ್ತ್ ಅರೆಪ್ಪು ಮಸಾಲ ಮಸ್ತ್ ಸಣ್ಣ ಆತುಂಡು ಅಂಚ ಮಸ್ತ್ ಮೈತಲೆ ಕಾವುಡು ಆತನ ಕಜ್ಜಿಪು ಟೇಸ್ಟಿ ಆಪುಂಡು ನಮ್ಮನ ಮಲ್ತಿನ ಎಡ್ಡ ಕೊದ್ದಿನಿ ಮಸ್ತ್ ಕೊದ್ದಿನಿ ಮೀನು ಪಾರ್ದು ಬೊಕ್ಕೊಂಜಿ ರಡ್ಡು ಕೊದ್ದಿ ಬತ್ತೀನಿ ಜಾಂಡ ಆಡು ಮಸ್ತ್ ಕೊದ್ದೋಡು ಮಸ್ತ್ ಕೊದ್ದಿನಿ ಮೀನು ಬಾಡೋಡು ಸೋ ಕೊದ್ದಿಂದಲ್ಲ ಇಂಚ ಕೊದ್ದೋಡು ನಮ್ಮನ ಆಯೋಡು ಬಿಸಾಲೇಡು ಕೈಲಿ ಮಾಡ್ರೆ ಬಲ್ಯ ನಿತ್ತವರ ಕೈಲಿ ಪಾನಿ ತುಲೆ ಇಂಚ ಸೋ ಕೊತ್ತೀನಿ ಜಾತಿ ಎಣ್ಣಂಡು ಬಿಸಾಲೇನು ಪತ್ತದ ಎಂಚೆಂಚೆಂಚೆಂಚೆಂಚೆಂಚ ಆಯೋಡು ಪನಗ ಮೀನು ಏಪಲ ಮಾಡ್ದು ಕೋದಾಚು ಮಾತ್ರೆ ಮಕ್ಪೋಡು ಮೀನು ಮಕ್ಪರೆಜ್ಜಿ ಬಿಸಾಲೇಡು ಆಯದು ದೀಪುನು ಕೈಕೊಂಡು ಬರ್ತದ ಆಂಡು ನನ್ನ ಜಾತಿಕ ಇಂಚ ಕೊದ್ದೋಡು ತುಲೆ ಕೊದ್ದಿನ ಸೌಂಡ್ ಬರೋಡು ಅವು ದಿಕ್ಕೇಳ್ದಂಡ ಮಾತ್ರ ಕೊದ್ದಿಯುಂಡು ಸೋ ಕೊದ್ದಿಯುಂಡು ದಿಕ್ಕೇಳ್ದಂಡ ಗ್ಯಾಸ್ ಡೇತ್ ಬಂಡಲ ಪರಂಗುಂಡು ಕಜ್ಪುಲ ನಮ್ಮನ ಹೆಚ್ಚ ದಿನ ಪಂಡ ಮಸ್ತ್ ಎಂಕ್ಲನ ಸ್ಲೋ ಗ್ಯಾಸ್ ಕೊತ್ತುನು ಅಂಚದು ಇಂಕ್ ಆಪುಜಿ ನೆಟ್ಟು ಪೂರ ಎಂಕ್ಲ ದುಂಬು ಇಂಚಿಲ ಸ್ಲೋನೇ ಗ್ಯಾಸ್ ಅಂಚದು ಈತೆ ಸ್ಲೋ ಬಂಡಂದ ಈತೆ ಜೋರು ಐರು ಜೋರು ಇಜ್ಜಿ ಅಂಚ ಚಾದಿತ್ತೇನು ಅಂಚದು ಸ್ಲೋ ದೀಪು ನಿಂಕು ಮಸ್ತ್ ಒಂದು ನೆಟ್ಟು ದೀಪುಜ ದಯ ಬಂಡ ಮಸ್ತ್ ಒಂಜಿ 3 ತಿಂಗಳು ಗ್ಯಾಸ್ ಬರ್ಪುಂಡು ಎಂಕ್ಲೆಗೆ ವರ್ಷಕ್ಕೆ ಒಂಜಿ 5 ಸರ್ತಿ ಇಂಚ ಕನ್ನಾರೆ ತಿಕ್ಕೊಂಡು ಆತೆ ಪಂಡ ಸ್ಲೋ ಉಂಡಾತೆ ಗ್ಯಾಸ್ ಅಂಚ ಐಟ್ ಬೊಕ್ಕ ದೋಸೆ ಮಲ್ಪುನು ಬೊಕ್ಕ ಮೀನು ಫ್ರೈ ಅವಂದು ಪೂರ ಗ್ಯಾಸ್ ಮಲ್ಪುವ ಹೆಚ್ಚಾದ ಬೊಕ್ಕ ಒಂದು ಕಬಾಬು ಪೂರ ಇಟ್ಟೆ ಕೈಪುಂಡು ದೋಸೆ ಮಲ್ಪುನು ಬೇರೆ ಬೆಚ್ಚ ಹಾಲ್ಪುನು ಬೊಕ್ಕ ಚಾ ದೀಪುನು ಆತೆ ಬೊಕ್ಕ ಉಲ್ಲ ಮಲ್ಪುಂಜಿ ಗ್ಯಾಸ್ ಇಡು ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನಿಕ್ಲೆಗ್ ಮಸ್ತ್ ಇಷ್ಟ ಆದಿಪ್ಪುಂದು ಎನ್ನುವೇನು ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಇಂಕ್ ಮಾತೆರ್ಲ ಫುಲ್ ಸಪೋರ್ಟ್ ಮಲ್ಪುಲೆ ನಿಕ್ಲ ಸಪೋರ್ಟ್ ಮುಖ್ಯ ಇಂಕ್ ನನ್ನೆಲ್ಲ ನಿಕ್ಲೆ ಕನಕೂರ ದರಿಪುನ ಅಕ್ಲಿಗೆ ತೊಚ್ಪಾವೇನ ಅವ್ರು ಪೋಪೇನ ಅಲ್ಪ ಮೇಲೆದಕ್ಲ ಅಡ್ಜಾನ ಉಲ್ಲೇರು ಅಂಚ ಎಂಕ್ಲ ಕನಕ ದಾರ್ತದನ ಒಂಚ ಉರ್ಕರ್ದಾಯಿನಿ ಬಾಯಿ ತೆತ್ತದು ಇವಳು ಪಂಡ ಅರಿಕ್ಕಲ ಕೆಮಿಕಲ್ ಪೂರ ಪಾಡುವೆರತೆ ಪಾಡುವೆರೆ ನಮ್ಮ ಪನ್ಪುನು ಅರಿಕ್ ಕೆಮಿಕಲ್ ಪಾಡು ಜೇರಂದು ಅರಿಕ್ ಕೆಮಿಕಲ್ ಅರಿಕ್ ದಾಲ ಪಾಡು ಜೇರಂದು ಅರಿ ಲಾಲ ಆಪುಂಡು ಪುಟ್ಟ ಅದು ಗುಗ್ಗುರು ಪೂರ ಆಪುಂಡು ಒಂದಕ್ಲು ಕೆಮಿಕಲ್ ಪಾಡುವೆರೆ ಅದಕ್ಕೋಸ್ಕರ ನಮ್ಮ ಅರಿಕ್ ಒಂದು ಬಾಯಿ ತೆತ್ತದು ಇವಳು ಉರ್ಕರ್ನಿ ಬಾಯ್ದೆತ್ತದಿಂದ ಸೋಕು ಆಯ್ತು ಸಿಕ್ಕೆ ಹೋಪುಂಡು
ಓಕೆ ಸರಿ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂದ್ರೆ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಬೊಕ್ಕ ಕಮೆಂಟ್ ಕೂಡ ಮಲ್ಪಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪ್ಲೀಸ್ ಹೆಂಗೆ ಮಸ್ತ್ ಸಪೋರ್ಟ್ ಮಲ್ಪಲೆ, ನಿಕ್ಲ ಸಪೋರ್ಟ್ ಮುಖ್ಯ ಹೆಂಗೆ ತೀರ್ಂಡಾತು ಸಪೋರ್ಟ್ ಮಲ್ಪಲೆ ಹೆಂಗೆ ತೂಕ ಟ್ರೈ ಮಲ್ಪೆ ದೊಡ್ಡ ವೀಡಿಯೋ ಪೂರ ಪಾಡ್ರೆ ಅಂಚೆನೆ ನಮ್ಮನ್ನು ಮಾತೇರ್ಲ ಪೊಲಲಿ ದಮ್ಮ ಕಾಪಾಡಂದು ನಮ್ಮ ಮಾತೇರ್ಲ ಇನಿಕೆಯನ್ನು ನಟ್ಟುನು ದಿನವಲ್ಲ. ಓಕೆ ಫ್ರೆಂಡ್ಸ್, ನಾನೊಂದು ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ. ಬಾಯ್.